ಇಲ್ಲದ ಎಂಚಿನ ಬೂಟ ಅನ್ನಲ್ಲ ಮಲ್ಲಿ ಮೊಕ್ಲಿ ಬಂದಿ ಗೊಬ್ಬುನ ಬಿಡ್ತದೆ ಅವಳ ಖಾಲಿ ಗೊಬ್ಬುನ ಅತ್ತೆ ಬೆಟ್ಟಿಂಗ್ ಪಾರ್ಟ್ ಪುರನಿ ಹಿರ್ತಾನೆ ಲಾಸ್ ಆದಿತ್ತೆ ರಂಚ ಈ ಪೂರ ವಸೂಲ್ ಮಲ್ಕ ಹಿಂದೆ ಚಾ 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 ಡೆಮ್ಮುಲು ತೂಪತ್ತವನ ಅಧ್ಯಕ್ಷೆ ನಮ್ಮ ಬಾಲೇಶನ್ನಿ ಕೋರಿಪುರ ಮಲ್ತಾಂಡು ಕೋರಿ ಆಂಡತೆ ಕಜಿಪಾತ್ ಜತ್ತು ಲುಮ್ಮುದು ಪುರ ಆಂಡತೆ ಧರ್ಮ ಪತ್ನಿಲ ಕುಲ್ದೇರು ಅಂದ್ರು ವಿಹಾನ್ ಸೇರ್ಪಾರ್ದು ಕುಲ್ಲಿ ಅಡಿಗೆ ಮಲ್ಪರೆ ಸ್ವಲ್ಪ ಪೂರು ಇಲ್ಲ ಅಲ್ಲ ಮೂಲು ನುಪ್ಪು ಬೇಯ ಒಂದುಂಡು ಬಾಲೇಶನಿ ಆಯ್ತಾ ಇನ್ಚಾರ್ಜ್ ಅವಳು ಅಡಿಗೆ ಬಟ್ಟೆ ಬೈದರು ಅವಳು ಸಾಂಬಾರ ಒಂದುಂಡು ಮೂಲು ನಿತ್ತನ್ನೆ ₹100 ಲೂಡುಡು ಕಾಸು ಮಲ್ದಿನ ಖುಷಿ ಟುಲ್ಲೇರು ಒಂಜಿ ಸಾರ ಮಲ್ದಿನ ಖುಷಿ ಟುಲ್ಲೇರು ಬೇಗಾರ್ ಜತ್ತದು ಬೇಲೆ ಮಲ್ತೊಂದಿರ್ಲಿ ಕಾರ್ತಿ ಕಾಂಡತ್ತು ಅವಳು ಬೇಲೆ ಮಲ್ತಿದ್ದು ಬತ್ತಿದ್ದು ಲೂಡ ಪುರ ಗೊಬ್ಬುದಿತ್ತೆ ಒಂಜಿ ದಕ್ಕರೆ ಬತ್ತಿ ಹಾ ಕೋರಿ ಅಂತಂದಲ್ಲಿ ಕೋರಿ 8 ಜನ ಅಂತಲ್ಲಿ ಇಂಚಿಯರೇ ಪುಣ್ಯಾನ್ ಅಂದು ದಾದನ ಸೈ ನಾಮೀಟು ವಾಸನೆ ಜ್ಯೂಸ್ ಬರ್ಪಿನಿ ನಾವು ಉಲಾಯ್ ಬಣ್ಣ ತಿಕ್ಕುಜಿ ಬಂದು ಬಿದದ್ ಮಾರ್ಗಡೆ ಖಾರ ಯಾವ ಮೂಲ್ ಮೇಲೆ ಪಿರಾಡ್ ಉಂಚ್ತೀರಿ ಎನ್ನ ಪುಚ್ಚೆಲ್ಲ ದಿತ್ತು ಬತ್ತಲ ಅಮ್ಮೇರ್ನೊಟ್ಟಿಗೆ ಇತ್ತೆ ಬೊಡ್ಚಿ ಏರ್ಲ ಬಡ್ಚಲ್ಲಿ ಈಗ ಅಮ್ಮೇರ್ ಉಪ್ಪಿನಾಗ ಏರ್ಲ ಬಡ್ಚಿ ಬೇಡ ಲಿಪ್ಸ್ಟಿಕ್ ವಾಡ್ನೆ ಕಾರ್ ಮನ್ಪಿನಿ ಅక్కడ ಜನ ಮೀಟಿಂಗ್ ಆಗೋದು ನೆಕ್ಸ್ಟ್ ಮಕ್ಕಳು ಅಡಿಗೆ ಬಟ್ಟೆರು ನಾವೊಂದು ಬಾಲೇಶಣ್ಣನ ಬೇಲೆ ಅವಳು ಬಾಲೇಶಣ್ಣನ ಜೋಕುಲ್ಪುರ ಕುಲ್ದೇರು ವರಿ ಮೂಲಲ್ಲಿ ಬೇತಿಲ್ಲ ಕೈಟ್ ತಿನ್ಪನ ತಿನ್ಪನ ನಿಕ್ಕದಾಗಿ ಬೊಣ್ಣಿಲ್ಲ ಎಕರ್ದಿಂಚು ಶುರು ಮಲ್ದಿ ಸನ್ಸ್ಕ್ರೀನ್ ಪಾಡ್ನ ಇದು ಪಾಡ್ನ ಕೂಡ ಬೆಟ್ಟಿಂಗ್ ಮ್ಯಾಚ್ ಮೊಕಲ್ಲ ಮೂಲು ನಿಲ್ಲು ಮೂಲು ಪ್ರತಿ ಮೊಕಲ್ ಪೂರ ಹಾ ಹಾ ಮೋಲ್ ಎತ್ತಿನ್ಗೆ ತೇಜುಲ್ ಎತ್ತಿನ್ಗೆ ಭತ್ತ ಅಂತಲ್ಲ ಅಮ್ಮೇರ್ ನಮ್ ಮತ್ತೆ ಬಟ್ ರೆಡಿ ಆಯ್ತು ಬಟ್ ರೆಡಿ ಆಯ್ರಿ ಬಟ್ ನಮ್ ಇದು ಪುರ ಆತನು ಬಟ್ ಗೈಡ್ ಮಲ್ಪ 2 ಜನ ಕುಲಂಗೆ ಕೂತುಲೆ ಪೂ ಜೋಡ
ಹಿಂಗಾರದ್ರ ಸರ್ಕಸ್ ಮಲ್ತೊಂದಿಲ್ಲಿ మెల్ల మెల్ల పత్తున్నా అలా తిట్టుబడి ఉడిచి బా ముప్పవాడు మండే చూడలే మండే చూడలే 18 ஒரு தொல்லொந்துள்ளி ರೀಟೇಕ್ ಇದ್ದಾವೆ ಒಂಜೇಟಿ ಕೋರಿಗೆ ಚೆನ್ನಾಗಿ ಇನ್ನ ಹುಡುಗಿನ ಕಲ್ಲಿ ದಾನೆ ಭೂತ ಗಂಡ మడలు ఇచ్చావు మడలు ఇచ్చావులు మడలు అక్కడ కన్ను రెడీ వాళ్ళు తీరేస్తా ఐడియా మడలు మొత్తం బాలసన్న తూటే పాడు వేరు ತಕಲ್ಲ ರಾಜು ಹತ್ತು 3 ಸೆಕೆಂಡ್ ಬರ್ರಿ ಅದೇ ಅವು ಮೋಟ್ರು ಲೇಟ್ ಬರ್ಕೊಂಬಂದ್ರೆ ಬಟ್ಟೆ ರಡ್ಡಿ ಬತ್ತು ಬರ್ರಿ ಅಲ್ಲಿ ಅಲಂಕಾರ ಒಂದುಂಡು ದೇವರನ್ನ ವಿಡಿಯೋ ತಗೊಂಡಿಲ್ಲ ಮೂಲು ಎಕ್ಸ್ಪರ್ಟ್ ಬಾಲೇಶನ್ನ ಹಾಕುವೆ ಬಂದು ತಷ್ಪವನ್ ಏನೋಡು ಬಂದು ಯಾನ್ ಪಾಡುವೆ ಪೂರ ಏನ್ ತುಲಿ ಸಾರಿಗೆ ಏನೋಡು ಬಂದು ದೇವಿನ ತುಲಿ ಮಣಿಪುಲ್ನ ಇಜ್ಜಿ ಇತ್ತವಿ ಅನ್ನ ಚಡ್ಡಿ ಜಾರ್ಪವನ ಸಂಘ ಉಂಟು ವಿಡಿಯೋ ಅನ್ಬಿಡು ತುಲೆ ಅಕ್ಕ ಸಾರಿ ಬಣ್ಣ ಕೈ ಹೇಳಿದೆ ಅಕ್ಕಗೆ ಸಾರಿ ಬೇಡ ಕೈ ಯಾರು ಜಿಂದ ಪೂರ ತೂಗ್ಬೇಕ ಸೀವಿಡಬಾರ್ದು ಅಕ್ಕ ಸಾರಿ ಅವೇ ವೈರಲ್ ವಿಡಿಯೋ ಇತ್ತೆ ಅಕ್ಕ ಸಾರಿ ಬನ್ನಿ ಬಿಡ್ತಾ ಬನ್ನಿ ಸರಿ ಯಾರು ಅಕ್ಕ ಸಾರಿ ಬನ್ನಿ ಸಾರಿ ಬನ್ನಿ ಐದು ತಾತಂಡು ಸಾರಿ ಬನ್ನಿ ಅಕ್ಕ ಸಾರಿ ಆತಿ ನಮ್ಮ ಒಪ್ಪಿದ್ರೆ ಪುಡಿ ಮಕ್ಕ ಅದ್ರ ಎತ್ತ ಒಪ್ಪಿನ ಬರ್ಚ ಹೊಟ್ಟೆಗಿಲ್ಲ ತಾರ್ಕವಾರ ಮಕ್ಕ ತಾರ್ಕವಾರ ನೀ ಎತ್ತ ಒಪ್ಪಿನ ಬರ್ಚ ಅಲಂಕಾರ ಆಂಡಲ ವಿಹಾನ್ ಒಂದು ಸಾರಿಗೆ ತೂಲೆ ತೂಲೆ ನರಕದಲ್ಲಿ ನಶೆ ಹೋಯ್ತಂದಿಲ್ಲ ತಾನೆ ನರಕದಲ್ಲಿ ನೇರ ಮಗಲ್ ಬೈದಿ ಅಲ್ಲ
ತಿಂತ ಪ್ರಸಾದ ಅಲ್ಲ ಹೋಗಿ ಸಾರಲ್ಲಲ್ಲಿ ಅಲ್ಲ ಪ್ರಸಾದಿ ಅಲ್ಲ ಇರಲ್ಲ ತಿನ್ನೊಂದಿಲ್ಲ ಅಲ್ಲಿ ಅಲ್ಲೇ ತುಲೆ ಊಡ್ದ ಫುಲ್ ಊಡ್ದಕ್ಲೆ ದುಮ್ಮು ಮುಖರಾಡ್ ಜನ ಫುಲ್ ತೇಜು ವನಸ್ಸು ಕುಲ್ದಿತ್ತಲ್ಲ ಬೇರ್ನಾಗಿ 3 ಸಲ ಅಂಡ ಅವಳು ಉಲಾಯ್ಡ್ ಕಾಜಿಪು ಕೋರ್ದ ಕಾಜಿಪು ತಿಂದು ಮತ್ತೆ ಒಂದು ಗಂಟೆ ತುಲೆ ವರ್ಮ ಸಾರಿ 10:34 ತುಲೆ ಬೇಲೆ ತುಲೆ ಅಡ್ಡು ಜನ ಅನ್ನ ಬಿರಿಯಾನಿ ಈ ಜನ ತುಲ್ಲ ಮಲ್ಲ ಪೆಟ್ರೋಲ್ ತಿರ್ಗುನು ಈ ಜನಕ್ಕೆ ತೆಪ್ಪರ ಪುರ ಇಕ್ಕ ತಂಚ ఇది బేగ చెప్పారబ్బా ఇద్దడాల చెప్పండి నేనేనా ఉంది